ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ ಇನ್ನೀತೆ ಬತ್ತಿನಾತ್ರೆ ಬಯ್ಯಾಂಡು ಇನಿ ಒಂಚಿ ದಾದನ ಬೇಲೆ ಉಂಟು ಅಂಚ ಮಾಮಿ ನಡೆ ಪೋಂದುಲ್ಲ ನಿಕ್ಲೆಗ್ಲ ತೋಜವೆ ದಾದ ಬೇಲೆ ಅಂತು ಬೊಕ ನಿಕ್ಲೆಗ್ಲ ಗೊತ್ತಾಪುಂಡು ಅವು ದಾದಿಕ್ ದಾದ ವಿಷಯ ಅಂದು ಪೂರ ಪನ್ಪೆಯಾನ್ ಇತ್ತೆ ಪೋಯಿನಮ ಸುರುಕ್ಕು ಯಾನ್ ಪನ್ನಗ ನಿಕ್ಲೆ ಅಲ್ಲಿ ಇಂಚ ವಾಯ್ಸ್ ಬರು ಕೊಯ್ ಕೊಯ್ ಇಂದು ಅವು ದಾಲೆಜ್ಜಿ ಯಾನ್ ಕೈಟ್ ತಿನ್ನು ಬದಂದೆ ಆಯ್ತ ಸೌಂಡು ಇಂಚ ಒರಿತುಲೆ ಮೂಲು ಬತ್ತು ಗೊಬ್ಬೊಂದು ಇಡೆ ಬೈತುನ ಗೊಬ್ಬರ ಮೂಲು ಗೊಬ್ಬು ಇಮ್ಮನೊಟ್ಟುಗು ಸಣ್ಣ ಅವಲ್ತ ನಾಯಿಯೇ ಆತು ಮಲ್ಲ ನಾನು ರಾತ್ರಿ ಬಿಟ್ಟು ಇತ್ತೆ ಬಿಟ್ಬಿಚ್ಚಿ ಅಂದರೆ ಕಾಯಿ ಇಡೆ ಬರ್ತೀನಿ ಗೊಬ್ಬರ ಮಾಮಿ ಅಂಚಿಡಿಪ್ಪೋಡು ಮಾಮಿ ಮುಲ್ಪೊಲ್ಲೆ ತೋಟಡು ಅಲ್ಲೇ ಮಾಮಿ ಮುಲ್ಲೇರು ಪಾಲೆ ಕೊಚ್ಚೊಂದು ಒಂದು ನೀನು ಅನ್ಪುನು ಒಂದೇನು ಒಂದೇನು ಹಾಂ ಕಿದಕ್ ಪಾಡ್ರಿ ಅಲ್ಲೇ ಅಲ್ಕಿದೆ ಅವ್ವ ಪೂರ ತಿರ್ಗುತ್ತು ಅಂದಲೇರು ವೀಡಿಯೋ ಬಲಯ ಅಂದಾಲ ಮನ್ಪಿಚ್ಚಿ ಬಲ ಓಡಿಡು ಕಟ್ಟ ಇಂಕ ದಿತ್ತಾಡೇ ಪೋಂದುಲ್ಲ ಅಲ್ಲೇ ದಾದೆ ಗೊತ್ತುಂಡೆ ನಿಕ್ಲಿ ಕೆಲವರೇ ತೂದು ಫ್ಲಾಶ್ ಅವರಪ್ಪ ಕೈ ಮಲ್ಲ ಮರ ಪುಣ ಅಂದದೆ ಹಾಂ ಸ್ವಲ್ಪ ಕಾಡ್ತಿದ್ದೀರಿ ಅಲ್ಲಿ ಒಂದು ಅಂಬಡದ ಮರ ಇಲ್ಲಿ ಆನಿ ತೋಜದತ ಅಂಬಡೆ ಉಂಡು ನಿಖಲ್ ಎನ್ನೊಂದು ಇಪ್ಪರು ಎಂಕಲ್ ದಾದ ಮಂತೊಂದುಲ್ಲ ಅವು ಇರೇನು ದಾದಿಕ್ ದೆತ್ತೊಂದುಲ್ಲ ಅಂದ್ ಅವು ಇತ್ತೆ ಅಷ್ಟಮಿ ಬತ್ತಂಡತೆ ಐಕ ಮೂಡೆ ಮನ್ಪರೆ ಮೂಡೆದ ಇರೆ ಅವು ಎಂಚ ಮೂಡೆ ಮನ್ಪನಿಂದ ಪೂರ ತೋಜವ ತೂಲೆ ಲಾಸ್ಟ್ ಮುಟ್ಟ ವಿಡಿಯೋ ಮೂಡೆ ಕಟ್ಟುನಿ ಐಟ್ ಮುಳ್ಳು ಪೂರ ಇಪ್ಪುಂಡು ಮೂಡೆದ ಇರೆಟ್ ತುಲೆ ಐನು ತುಂಡು ಮಂತದ ಜಾಗ್ರತೆಡು ಒಂಜೈತ ಮಿತ್ತು ಒಂಜಿದೀದು ಕೊನೋಡು ಇಂಚ ಒರನ್ನೆ ರಾಶಿ ಕಟ್ಟದು ಕೊನಾರೆ ಆಪುಜಿ ಮೆಲ್ಲ ಜಾಗ್ರತೆಡು ದೆತ್ತಿದು ಕೊನೋಡು ಇಜಿಂಡೈತ ಮುಳ್ಳು ಕೈಕ್ ಕಂತುಂಡು ಮುಳ್ಳುಂಡೈಟ್ ಸುಗಂಧಿ ಒಂದು ಬಾಡುದು ನೀನಿತ್ತ ಶೋಕ್ ಪರಿಮಳ ಹಾಂ ದೊಡ್ಡ ಮಲ ಬತ್ತಿರು ಅರ್ನ ಪಜಿರಾಂಡು ಪಜಿರು ಬುದ್ದಿತ್ತಿರು ತುಲೆ ಒಂಥರ ಪೊರ್ಲುಂಡು ಉಂಡು ಉಂಡು ಇಲ್ಲಲ್ಲ ಆಯ್ತಾ ಬರಿತ್ತ ಮುಳ್ಳುನು ದೆಪ್ಪುಡು ಇಂಚ ಜಾಗ್ರತೆ ದೆಪ್ಪುಡು ಬೆರಿಟ್ಲ ಮುಳ್ಳುಂಡತೆ
ಕತ್ತಿದು ಬಂಗ ಬೇಡಿತ ಮುಳ್ಳು ಇದೆಲ್ಲ ಮುಳ್ಳವು ಜೂಪಂಡು ಎಂಕ ಮನ್ಪರ ಒಂಜಿ ಮೂಡೆಗೆ 50 ರೂಪಾಯಿ ಅಂದ ಪೇಟೆ ಯಾನಿ ಮೀನಿ ಊಟ ಮೂಡೆಡು ಬಂದಿದ್ದೆ ನಿನ್ನೆ ಮೂಡೆದ ಲಾಡ್ಡೆ ತಿಂತಿಂದ ಇದು ತಿನ್ನುವ ಮತ್ತೆ ಸೋ ಕಾಣ್ತಲೆ ಮುಳ್ಳು ಐತ ಮುಳ್ಳು ದೆಪ್ಪೊಡು ಬೆರಿಟ್ಲ ಮುಳ್ಳಿಪ್ಪುಂಡು ಐನ್ಲ ದೆಪ್ಪೊಡು ಬೊಕ ಬರಿತ ಮುಳ್ಳುನ್ಲ ದೆಪ್ಪೊಡು ಮಾತ ಇರೆತ್ತ ಅಂಚನೆ ಮುಳ್ಳು ದೆಪ್ಪೊಡು ದೊಡಮಲ ಮಾಮಿಲ ಕುಲ್ಲೊಂದು ಪಾತೆರೊಂದು ಪೂರ ಇರೆತ್ತ ಮುಳ್ಳುನು ದೆತ್ತೇರು ನಮ್ಮ ಇಂಚಿ ದಕಲು ಮನ್ಪುನು ಕಮ್ಮಿ ಪಡ್ಡಾಯಿ ದಕಲು ಜಾಸ್ತಿ ಮನ್ಪುನು ಉಂದೀನ ಮುಡಾಯ ಎನ್ನ ಮಾಮಿ ಪಡ್ಡಾಯ್ದಾರು ಅಂಚಾರೆ ಗುಂದೆತ್ತಪುರ ಬಗ್ಗೆ ಗೊತ್ತುಂಡು ಎಂಕ್ಲೆ ಗೊತ್ತುಚ್ಚಿ ಎಂಕ್ಲೆ ಖಾಲಿ ಮಾಮಿ ಮಂತು ಕೊರ್ನೇನು ತಿನ್ಪುನ ಅಂಚ ಕಟ್ಟನತ್ತು ನಾನೊಂದು ಒಂಜಿ ಎಲ್ಲ ಒಂಚೂರು ಬಾಡೋಡು ಬೊಕ್ಕ ದಿಕ್ಕೆಲೆಡು ತೂಬಾತು ಬೆಚಾಲ್ ಕೊಡು ನೀನು ಪೂರ ಬೆಚ್ಚ ಮಾತು ಕೂಡ ಮಡಿಪೋಡು ಇನಿ ಆಪುಜಿ ಒಂದು ಇನಿ ಖಾಲಿ ಈತು ಮಂತಿಪ್ಪು ಈತು ಮಂತಿರದೆ ಎಲ್ಲ ಒಂಚೂರು ಬಾಡದು ಬೈಯಾಡು ತೂಬಾತದು ಮಲ್ಪನ ಅಪ್ಪಗ ಕೂಡ ವಿಡಿಯೋ ಅಂತಲ್ಲ ಸರಿ ಆಗ್ತದೆ ನಿನ್ನೆ ದೆಕ್ಕದು ನುಂಗಾರ್ ದೀಪ ಕಟನ ಮಾತ ತೂಪೋಡು ಇನಿ ನಿನ್ನೆ ದೆಕ್ಕೊನು ಬೊಕ್ಕ ನುಂಗಾರ್ ದೀಪ ನಾನ ಎಲ್ಲೆ ಹಾಯ್ ಫ್ರೆಂಡ್ಸ್ ಬುರಾಣಿ ಮೂಡೆದ ಇರೆತ್ತ ಒಂದು ದೆಪ್ಪನ ತೋಜದ ಇನಿ ಆಯ್ತ ನೆಕ್ಸ್ಟ್ ದಾದ ಪ್ರೊಸೀಜರ್ ಐನ್ ತೋಜವೆ ಪೋಯ್ ಇತ್ತೆ ಪೋಂದುಲೆಂಕಲ್ ಮಾವಿನಡೆ ಉಂದುಲೆ ಏತ ಆತಂಡು ಒಂದು ದೊಂಬುಗು ನುಂಗಾರ್ ದೀತೇರು ನನೈಕ್ ಐನ್ ಒಂದು ಮನ್ಪರಂಡು ಏನ ಬಾಡಾದು ಸುರುಳಿ ಕಟ್ಟಾರೆ ಅದ ಮಾಯಿ ಬರ್ಬೇರಿತ್ತೆ ಮಡಲ್ ರೆಡಿ ಮಾಡ್ತಂದ್ರೆ ಏನೇ ಪಜ್ಜಿ ಮಾಡಲ್ದ ಹೆಂಗಲ್ಲ ಫೈರ್ ಕ್ಯಾಂಪ್ ಬೈಯದ ಒಂತೊಲೆ ಇರೆನ್ ಮುಳ್ಳು ದೆತ್ತದು ಐನು ಲುಂಬುದು ಒಂದೆಟ್ಟು ನುಂಗಾರ್ದಿ ದಿತ್ತ ದುಂಬುಗು ಒಂಜಿ ದಿನ ಬೊಕ್ಕ ಐನು ಸೂಟು ಬಾಡಾವಡು ನಮ್ಮ ಐತೆ ಬಾರದಿರ ಇಂಚ ಬಾಡವ ಅಂಚನೆ ನೆನ್ನೆಲ್ಲ ಬಾಡಾರೆ ಅವು ರೌಂಡ್ ಸುರುಳಿ ಕಟ್ಟಾರೆ ಈಸಿ ಆರೆಗೋಸ್ಕರ ಐನು ಮಾಮಿ ಬಾಡ ಒಂದುಲ್ಲೇರು ಅವು ಬೆಚ್ಚದಾಗುತ್ತಿ ಕೈ ಒಲಿನ ಬಾಡದು ಆಂಡ್ ಬೊಕ್ಕಾಯಿನ ರಪ್ಪ ಸುರುಳಿ ಕಟ್ಟೋಡು ಪಂಡ ಬೆಚ್ಚ ಬೆಚ್ಚ ಇಪ್ಪುಣತೆ ಅಪ್ಪಗ ಅವು ಮೆತ್ತನೆ ಹಾಪುಣತ್ತ ಅಡೆಗೆ ಸುರುಳಿ ಕಟ್ಟಾರೆ ಈಸಿ ಹಾಪುಂಡು ತುಲೆ ಮಾಮಿ ಕಟ್ಟೊಂದುಲ್ಲೇರು ಅಂಚೆನೆ
ಸುರುಳಿ ಸುರುಳಿ ಮಂತೊಂದು ಪೋಡು ಆಯ್ತಾ ಇಡೆ ಪೂರ ಬಿಪ್ಪಾವಡು ಸೈಡ್ ಸೈಡ್ದು ಮಡ್ತದ ಪೂರ ಇತ್ತಂಡ ಇರೆ ಮಡಿಯರ ಬೆಲ್ಲಿ ಕೊಡಿಡ್ದು ಅಲ್ತು ಇಂಚ ಮಡಿಯರ ಬೆಲ್ಲಿ ಪೂರ ಬುಡ್ಪಾವಡು ಅಲ್ತು ಕೊಡಿಡ್ದು ಈ ಸುರು ಮರ್ತಂದು ಬಲೆ ಅವು ಸುರು ಬುಡ್ಪಾವ ಮರ್ತಂದು ಬಕ್ಕನಿ ಇದೆ ಏತು ಬೇಲೆ ಉಂಟು ಮೂಡೆ ಅವು ಸ್ಮೂತ್ ಆಪ್ನ ಅನ್ನದೆ ಇದನ್ನ ಕೊಡ್ದು ಅಂತಾರ ಯಾನಾಗಿ ಅಶ್ವಿತನ ವಿದ್ಯೆ ಮಾಡ್ತೇನೆ ಚಕ್ಕ ಚಕ್ಕ ರೌಂಡ್ ಅವಡ ಒಂದೇ ಲೆಕ್ಕ ಅಂದಾಂಡು ಅಲ್ಲ ಅಂಚೆ ಬರ್ತದ ಮಧ್ಯದಲ್ಲಿ ಅಂಚೆ ಬರ್ತಾ ಅಂಚೆ ಬರ್ತಂತ ಎನ್ನ ಒತ್ತುನಾಗ ಸರಿ ಅವಡು ನಾನು ಚಟ್ಟ ಚಟ್ಟ ಇಂಚ ಕೈ ಎಂಚೆ ಬರ್ತದೆ ಇಂಚಲ್ಲ ಸರಿ ಅಪ್ಪಾಗ ಇಂಚೆ ಇಂಚೆ ಬಿಡ್ಪಾವಂದ ಒಂಜಿ ಗೈಟ್ ಇಂಚೆ ಬಿಡ್ಪಾವನು ಒಂಜಿ ಗೈಟ್ ಇಂಚೆ ಮಾಮಿನೊಟ್ಟು ಎಂಕಲ್ಲ ಕಲ್ತೊಂದು ಮಡ್ತಾ ಅಲ್ಲ ಹೌದು ಮೂಡೆ ಕಟ್ಟುಣ ಇಂಚ ಅಂತ ಮೂಡೆದ ಒಲಿ ಉಂಡು ಮೂಡೆನೆ ಒಲಿಗಣತ್ತದ ಗೊತ್ತಿತ್ತು ಕಟ್ಟಾರೆ ಎಜೆ ಅಂದ್ರೆ ಕಾಟು ಒಲಿಕೊಂಡದ್ದು ಒಡಾತಿ ತಿರ್ಗಾ ಮುರ್ಗಂದಿನ ಇಂಚ ಕಟ್ಟದೊಂದು ಕಲತ್ತೇರೆ ಬುಡ್ದಾಯ್ತಲ್ಲ ಮಸಾಲದ ಬೇರೆ ಎಲ್ಲ ಆಗ್ತದೆ ಮಸಾಲದ ಅಪ್ಪನ ಬೆಲೆ ಆಗ್ತದೆ ಇಂಚ ಮಾಡಿಕೊಂಡು ನೀನ ದುಂಪಾತದೆ ದೊಡ್ಡವನ ಚೌಕ ಚೌಕ ತಪ್ಪು ತಪ್ಪಂಡಲ್ಲ ಒಳ್ಳೆ ಎತ್ತಿ ಕಟ್ಟದ ಹುಡುದು ಲೆಕ್ಕ ಅಂಚೆ ಕರೆಕ್ಟ್ ಅರು ಮಾಡ್ಯಾರ ಅರು ಮಾಡ್ಯಾರ ಅರು ಮಾಡಿಂದ ಎಟ್ಟನಾಗ ಎಟ್ಟರ ಎಷ್ಟು ಮಂಡ ಎಷ್ಟು ಮಂಡ ಎಲ್ಲ ಎಲ್ಲ ನೀ ತನಿಗಲೇ ಮಸಾಲ ಆಯ್ತಾ ಲೇಪಂಡ ಅವ ಆವಡೆ ಐನೂರು ಮೂಡ ಕಟ್ಟಣ ಕೊಟ್ಟಿತ್ತು ಕಂಕಣೆ ಕಟ್ಟಿನ ಮಗ ಕಂಕಣೆ ಕಟ್ಟಿನಿ ಅಂಜತ್ತು ಇವು ನೆನಿತ ಕೂಡ ಉಲ್ಟಾ ಅನ್ಬೇಡ ಕಂಕಣೆ ಬೇರ್ಲ ಕಂಕಣೆ ಕಟ್ಟಿನ ಕಂಕಣೆ ಚಕ್ಕ ಯಾಕ ಸುರುದ್ದ ಮರಕಣೆ ಅಂಚ ತಿರ್ಗಾಟ ತುಳಿ ಒಂಜಿ ರಾಂಗ್ ಸುತ್ತ ಸರಿ ಐದು ಕಂದ ಅಲ್ಲ ಹೌದಲ್ಲ ಅದು ಕಡೆ ಗೊತ್ತು ಬೊಕ್ಕ ತುಲೆ ಐತ ಇಂಚ ಕಡೆ ಪೂರ ದೆಪ್ಪೊಡು ಕಟ್ ಮಂತದ
ಐದು ಅಕ್ಕ ಲೈಡ್ದಕ್ಕ ಒಚ್ಚೋಡು ಕರಿಪುರ ಹೋಡು ಸರಿ ಕಾಯ್ದು ಕರ್ಪೂರ ಕಡೆ ಅಂಜು వచ్చిన ಬೇಕೇನೆ ಪಾಡು ಅವು ಪೊತ್ತದು ನಮ್ಗೆ ಕೊಯ್ ಗೊತ್ತಿನ ಕೊಯ್ ಅಡಿಕ್ಕಲ ಕುಂಟುದಿಯೋಡು ಮಿತ್ತಲ ಕುಂಟುದಿಯೋಡು ಇದೆಲ್ಲ ನಾವು ಹಾಕೋಣ ಮಲ್ಲನ ಇದು ಪೂರ ಒಚ್ಚಿದಾಯ್ ಬೊಕ್ಕ ಆಯ್ನ ಚಂದ್ರಿಕಾ ಅಂದ್ ಕಟ್ಟುವೆರು ರೌಂಡ್ ಆದ್ ಮಾಮಿ ಐನ್ ತೂಲೆ ನಾನು ಕೂಡ ಚಂದ್ರಿಕಾ ಹಾಕೋದು ರೌಂಡ್ ಮಾಡ್ತಿದ್ನ ಹಾ ಹಾ ಗೊಂದು ತುಲೆ ಇನ್ನಿ ಅಂತಲೆ ಚಂದ್ರಿಕಾ ನೆಕ್ಕ ಚಂದ್ರಿಕೆ ಅದು ಐದು ಅಕ್ಕ ಅಲ್ಲ ಎಕಡೆ ಅಂಚ ಕಟ್ಟಿ ಆತ ನಾನು ಇಂಚ ಲೈಟ್ ಬರ್ಬೋದು ತೋಜಿಸಿ ಫ್ಲಾಶ್ ಅಂಚನೆ ಒಂಜಿ ಒಲಿ ಆಯ್ಬೊಕ್ಕ ಈಗ ಕುಡೊಂಜಿ ಒಲಿನ ಜಾಯಿಂಟ್ ಮದ್ದುದು ರೌಂಡ್ ಕಟ್ಟುನು ನೆಕ್ಕೆ ಚಂದ್ರಿಕಾ ಪನ್ಪೆರ್ಗೆ ಅಂಚನೆ ಪೂರ ಒಟ್ಟಿಗೆ ಒಲಿನ ಕಟ್ಟದೀಯ ಬೆರಿ ಮಾಡ್ರಜ್ಜಿ ಇಂಚ ಬೆರಿ ಮಾಡ್ರಜ್ಜಿ ಬಂಜಿ ಈ ತಾಂಡದ ನೆತ್ತ ಹೊಟ್ಟೆದೆಲ್ಲ ಪಾಡ್ದು ಇಂಚ ಬಲ್ಲು ಪಾಡ್ದು ಆತಿ ಇಂಚ ಕಟ್ಟುದು ದೀಪಿ ಮಕ್ಕ ಎಲ್ಲ ದೇತದು ಕಟ್ಟು ಉಂತುಲೆ ಇನಿಯಾನ ಕಟ್ಟರಂದ ಬೈದೆ ಮೂಡೆ ಒಂದು ಮೈಪುದ ಕೊರ್ದು ಒಂದು ಪಜ್ಜಿ ಮೈಪುದ ಕೊರ್ದು ನುಂಗೆಲ್ ಮೈಪುದ ಕೊರ್ದುಲ ಆಪುಂಡು ಮತ್ತೆ ಮಾಮಿ ಎಂಚ ಕಟ್ಟುನೊಂದು ತೋಜಾವೆರು ನುಂಗೆಲ್ ಮೈಪುದ ಕೊರ್ದು ಗೆತ್ತೊಂಡ ಐನಿಂಚ ಪೆರೆಸ್ದು ಗೆತ್ತೊನ್ನೋಡು ಬೊಕ್ಕ ಕೊರ್ದುನು ಜೂಂಪೆ ಮನ್ಪೊಡು ಕತ್ತಿಡು ಅವು ಕುತ್ತರ ಸರಿ ಆವರೆ ಐನು ಕೂಡ ಇರೇನು ಒರೆಸದು ಕೊರ್ದೊನ ಪೂರ ರೆಡಿ ಮಂತೊಂಡೇರು ಮಾಮಿ ಜೂಂಪೆ ಮಂತದು ಈತ ಎಂಚ ಕಟ್ಟುನೊಂದು ತೋಜಾವ ತೂಲೆ ನಿಕಲ್ ಇಲ್ಲಡೆ ಏರ್ ಪೂರ ಅಷ್ಟಮಿಗ್ ಮೂಡೆ ಮಂತದರು ಕಮೆಂಟ್ ಮಂತ್ ಪನ್ಲೆ ಬೊಕ ಎಂಕಲ್ ಎಂಚ ಮೂಡೆ ಕಟ್ಟಿನಾಂಡು ಐನ್ಲ ಪನ್ಲೆ ಈತ ತೂಲೆ ಐನ್ ಕಟ್ಟುನು ಎಂಚ ಅಂದ್ ಸರಿ ತೂಲೆ ಅಂಚ ದೀದ್ ಅಂಚ ಮಡ್ತೆರು ಐ ಕಡೆಗೆ ಒಂಜಿ ಕೊರ್ನುನು ಕಂತವೆರು ಈಜಿಂದ ಬಂದ ಬಿದೆ ಹೋಗು ಇಂಚ ಬರ್ತಲ್ಲ ಐಕ್ ಬಗ್ಗೋದಲ್ಲ
ಇತ್ತ ಕುಡೊಂಜಿ ಕೊರ್ದು ಕಂತ ಒಂದುಲ್ಲೆರ್ ಸೈಡ್ಗ್. ಅಂಚನೆ ಒಂಜಿ ರೌಂಡ್ ಕಂತುದು ಒಲ್ಪ ನಮ ಅಪೋಸಿಟ್ ಕಂತದಿತ್ತ ಅವೇ ಸಮಕ್ಕು ಕುಡೊಂಜಿ ಕೊರ್ದು ಕಂತಾರೆ. ನಿಕ್ಲೆಗ್ ಎರೆಗಾಂಡಲ ಮೂಡೆ ಕಟ್ಟರೆ ಗೊತ್ತಿತ್ತಂಡ ಕಮೆಂಟ್ ಮನ್ಪುಲೆ ಗೊತ್ತುಂಡೊಂದು. ಎಂಕ್ ಮಾತ್ರ ಗೊತ್ತುಜ್ಜಿ ಯಾನ್ ಫಸ್ಟ್ ಟೈಮ್ ತೂಪುನು ಮೂಡೆ ಕಟ್ಟುನೈನ್. ಮೂಡೆ ತಿಂತೆ ಮಾತ್ರ. ತುಲೆ ಅಂಚನೆ ಕೊರ್ದು ಪಾಡ್ಯೆರ್ ನನ್ನ ಸಮ ಸಮ ರೌಂಡುಡು ಕೊರ್ದು ಪಾಡ್ರೆ ಒಂದೊಂಜಿ ರೌಂಡ್ ಮಂತುದು ಅಪೋಸಿಟ್ ಒಲ್ಪ ಕೊರ್ದು ಪಾಡ್ದಿತ್ತ ಅವೇ ಸ್ಟ್ರೇಟ್ಗ್ ಕುಡೊಂಜಿ ಕೊರ್ದು ಕುತ್ತಾರೆ. ಇದ್ದಲ್ಲ ಕಂತಲ್ಲ ಬರಪ್ಪ ಕಲ್ತಿದ್ದಿಲ್ಲ. ತುಲೆ ಅವೇ ಲೈನ್ಗ್ ಮಾಮಿ ಐನ್ ಕಂತ ಒಂದು ಪೋಯೆರ್ ರೌಂಡ್ ಮಂತೊಂದು ಆ ಒಂದು ಬತ್ತುಂಡು. ತುಲೆ ಫ್ರೆಂಡ್ಸ್ ಮೂಡೆ ಕಟ್ಟುದು ರೆಡಿ ಆಂಡ್ ಮಸ್ತ್ ಶೋಕ್ ಮಂತ್ ಕಟ್ಟಿಯರು ಮಾಮಿ. ತುಲೆ ಫ್ರೆಂಡ್ಸ್ ಅಂಚನೆ ಮಾತ ಕಟ್ಟುನಿ ಒಂದು ತುಲೆ ಫಸ್ಟ್ ಒನ್ ಇಂಚ ಮಂತುದು ಇಂಚ ಫೋಲ್ಡ್ ಮನ್ಪೊಡು. ಫಸ್ಟ್ ಒನ್ ಒಂಜಿ ನಮಕ್ ಮಂತುಂಡ ಬೊಕ್ಕ ಐನ್ ರೋಲ್ ರೌಂಡ್ ಮಂತೊಂದು ಪೋರೆ ಆಪುಂಡು. ಫಸ್ಟ್ ದವು ಸರಿ ಬರೊಡು ಕರೆಕ್ಟ್ ಆದ್ ಬೊಕ್ಕ ಬರ್ಪುಂಡು.
ಫ್ರೆಂಡ್ಸ್ ತುಲೆ ಮಾಮಿ ತೂಂದುಲ್ಲೆ ರೈಟ್ ಹೊಟ್ಟೆ ಹೊಂಡ ಇಜ್ಜ ಅಂದು ಕರೆಕ್ಟ್ ಆತುಂಡು ಮಸ್ತ್ ಶೋಕ್ ಆತುಂಡು ಕಟ್ಟಿದಿನ ಮೂಡೆ. ನಿಕ್ಲೆಗ್ ವಿಡಿಯೋ ಇಷ್ಟ ಉಂದೆನ್ವೆ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪುಲೆ ಎಂಚಾತುಂಡು ಪನ್ಲೆ ನಿಕಲ್ನ ಸಪೋರ್ಟ್ ಮುಖ್ಯ. ಏರ್ ಪೂರ ಎನ್ನ ಚಾನಲ್ನ ನನಲ ಸಬ್ಸ್ಕ್ರೈಬ್ ಮಂದುಜರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಈ ವಿಡಿಯೋನ ಇಡೇಗೆ ಎಂಡ್ ಮಂತೊಂದುಲ್ಲೆ. ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್.